ಎಸ್ ಎಸ್ ಯಾನೆ ಕುಡ್ಲರ್ದು ಬಂದಾಗ ಅಕ್ಲೆಗೋಸ್ಕರ ಚಿತ್ತು ಮುಳಿಗನ ಇದೆ. ಓ ಓ ಲಿಂಬೆನಾ? ಚಿತ್ತುಗುಳಿ ಎತ್ತವು ಲಿಂಬೆ ಲಿಂಬೆ ಅಣ್ಣ ಸರ್ಬತ್ ಇಜ್ಜಿ, ಸರ್ಬತ್ ಇಜ್ಜಿ. ಇತ್ತೆ ಮೊಕ್ಕಲೆಗ್ ಒಂಜೊಂಜಿ ಲಿಂಬೆದ ಪುಳಿ ಕೊರ್ಪೆ. ಐದು ಬೊಕ್ಕ, ಐದು ಬೊಕ್ಕ ಗೇಮ್ನ ಪ್ರಾರಂಭ ಮನ್ಪುಗ. ಓಕೆ, ಸೊ ಮೊಕುಲು ಇತ್ತೆ ಲಿಂಬೆದ ಪುಳಿನ ಪತೊಂದು ಎಕ್ಸ್ಪ್ಲೈನ್ ಮನ್ಪೊಡು. ಒಂಜಿ ಲಿಂಬೆದ ಪುಲಿಟ್ಟು ಪಂಡ ಅಕಲ್ಡ ಲಿಂಬೆದ ಪುಲಿಟ್ಟು ದಾದ ಪೂರ ಮಲ್ಪೆರ ಆಪುಂಡೊಂದು. ಸರ್, ಈರ್ ಪನೊಡಿತ್ತೆ ಲಿಂಬೆದ ಪುಲಿಟ್ಟು ದಾದ ಪೂರ ಮಲ್ಪೆರ ಆಪುಂಡು. ಸರ್ಬತ್ ಉಪ್ಪಡು ಮಾತಾಂಬೆರ. ಅರೆಗ್ ಮಸ್ತ್ ಮನಸ್ಸುಂಡು, ಆಮೇಲೆ ಬರಿ ಟೈಟ್ ಜಾಸ್ತಿ ಬರೋದುಂಡು. ಓಕೆ. ಸರ್ಬತ್ ಮಲ್ಪೊಡು, ಬೊಕ್ಕ ಪಿಕಲ್ಸ್ ಉಪ್ಪಡು ಮಲ್ಪೊಡು, ಬೊಕ್ಕ ನಾನ್ ವೆಜ್. ಆ ನಾನ್ ವೆಜ್ ಪುಂಟರಿಗೆ. Okay, very good. ಆ ಮದ್ರಿಂಗಿ ಆಯ್ಬಕ ಕೆಂಪಾಯ್ಚಿನ ಐಕ್ಲ ಪುಂಟುಲಿ. ಓಕೆ, ಇತ್ತೆ ಮನೀಷ್ ಅದೇ ಯಾ ಬೇರೆ ಮನುಷ್ಯನ ಮೊದಲು ಸರ್ ವಾಯ್ಸ್ ಬೋದ್ರು ಸರ್ ಸರ್ ಪಂಡ ಯಾರು ಮಲ್ಲ ಸಿಂಗರ್ ಇನಿ ಪತ್ಯ ಪಂಡ್ರೆ ಮಾಡೋದಿಲ್ಲ ಪಲ್ಲೆ ಸರ್ ದೊರಕು ವಾಯ್ಸ್ ಪಲ್ಲೆ ಸರ್. ಸರ್ ಸರ್ಬತ್ ಮಲ್ಪೊಡು, ಮಾಟ ಅಂತ. ಬೊಕ್ಕ ತೆಮ್ಮಲ ಅಪ್ಪನಗ ದೊಂಡೆ ಪುಂಟುನ ಸರಿ, ದೊಂಡೆ ಪುರ ಸರಿ ಇಜ್ಜಿನ ವಾಯ್ಸ್ ಪೂರ ಪೋದು ನಂಗೆ ಪುಂಟುನ ಸರಿ. ಓಕೆ, ಸೊ ಇತ್ತೆ ಗೇಮ್ ಸ್ಟಾರ್ಟ್ ಮನ್ಪುಗನಾ? ಓಕೆ, ರೆಡಿ ಉಲ್ಲಾರಾ? ಮೊಬೈಲ್ ಇಪ್ಪನಕಲ್ ಊರು ಪತ್ತದ ವಿಡಿಯೋ ಮನ್ಪೊಡ್ಚಿ ಅಲ್ಲ, ವಿಡಿಯೋ ಮನ್ಪೊಡ್ಚಿ ಮೊಕೊಲ್ನ, ಪ್ಲೀಸ್ ಪ್ಲೀಸ್ ವಿಡಿಯೋ ಮನ್ಪೊಡ್ಚಿ. ಯಾನ್ ಮನ್ಪೊಡ್ಚಿ ಪಣ್ಣೆ ಐಕ್ ಗೊತ್ತಂడి ಅವೇ ಮನ್ಪೊಡ್ಚಿ ಪಂಡನೆ ಐಕ್ ಅಂದು. ಓಕೆ, ಸೊ ಕ್ವಿಕ್ ಅದ ಅದಾನ್ ಪೊಡ್ಕೆಂಡ ಲಿಂಬೆದ ಪುಳಿನ ಎಡತ ಕೈಟ್ ಬತ್ತ ನೋಡು, ಎಡತ ಕೈಟ್ ಬತ್ತೊಂದು ಎದುರಿಂಚ ತೋಜಾವುಡು ತೋಜಲಿ. ಬಲತ ಕೈನ ಪಿರವು ಕಟ್ಟೋಡು ಇಂಚ. ಬಲತ ಕೈನ ಪಿರವುಡ್ದು ಎದುರು ಬರ್ರೆ ನೆಜ್ಜಿ ಪಿರವೇ ಪೋಡು, ಎದುರು ಬತ್ತನಕ್ಲ ಅವೇ ತೂಲೆ ಪೂರೆಲ್ಲ. ಇತ್ತ ದಾದಮನ್ ಪೊಡ್ಕೆಂಡ 3 2 1 ಸ್ಟಾರ್ಟ್ ಪನ್ಪೆ. ಅಪಗ ಎಡತ ಕೈಟಿ ಪುರಂಚಿನ ಲಿಂಬೆದ ಪುಳಿನ ಪ್ಯಾಂಟ್ ಉಲಾಯ್ಡಿನ ಪಾರ್ದು ಅಂಗಿದ ಉಲಾಯ್ಡಿನ ಪೋದು ಕೆಕ್ಕಳ್ಳಿದೆ ಪೋಡು. ಏರು ಬೇಗ ನೆತ್ತಾಕಲ್ game winner. 3 2 1 start. Fast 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 fast. ಅಣ್ಣ ತಿರ್ತು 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 ಕಾರ್ ಹಿಡ್ದು ಆರು ಸುಲಭ ಹೋಯಿ. ಓಕೆ, ಕ್ಲಾಪ್ಸ್ ಬರಡು ಫಾಸ್ಟ್ ಅದು ತುಲೆ ಒಂದು 2 ಜನದ ಕಾಂಪಿಟೇಷನ್ ತುಲೆ. Wow, very good very good very good. Fast fast ಉಲಾಡಿನ ಪೋಡು, ಅಂಗಿದ ಉಲಾಡಿನ ಪೋಡು, ಅಂಗಿದ ಉಲಾಡಿನ ಪೋದು. ಆ ಬೆರಿಟತ್ತಿಯೇ ಒಯ್ಟೆಲ್ಲ ಹಾಪುಂಡು ದೆಪ್ಪಲೆ ಗೆಕ್ಕಲೆ ಬರಡು. Fast fast. S, finally winner ಸಿಗಿದ್ದಾರೆ. Thank you. Time off, time off. ಬೇರೆ ಫೇಲ್ అయిన ಇಟ್ಟು ಗೊತ್ತುಂಡೆ ಮನುಷ್ಯರು ಅವು ವಾಯ್ಸ್ ಇಜ್ಜಂದೆ, ವಾಯ್ಸ್ ಇಜ್ಜಂದ ಅಂಚ ಬೆರಿಟೆ ಕೊಂಡು ಲಿಂಬದ ಉಳಿ ಬೆರಿಟ್ ಬೆರಿಟ್ ಬೋದವು ಪುಂಟೊಂದುಂಡು ಮುಲ್ಪಡದನ್ನ ವಾಯ್ಸ್ ಚೂರು. ಓಕೆ, ಬೆನ್ನ ಮಾತ್ರ ಉಂಡತ್ತಿ ಮಿತ್ತೇ ಪೋಯಿಚಿ ಲಾಸ್ಟ್ ತಿರ್ತೇ ಬೂರು ನಾವು. ಓಕೆ, ಸೊ ಫೈನಲಿ ವಿನ್ನರ್ ತಿಕ್ಕಿದ್ದಾರೆ. ಸೊ ಸೊ ರಿತೇಶ್ the winner. Ritesh ಒಂದು ಜೋರಾಗಿ ಕ್ಲಾಪ್ಸ್ ಕೊರ್ಲೆ. ಎಸ್, ರಿತೇಶ್ ಒಂಜಿ ಲಿಂಬೆದ ಉಳಿನ ಪತ್ತೊಂದು ವಿನ್ನರ್. Very good. So ಅಣ್ಣ ಇರ್ನ ಕೈಟು ಇನಾಮನ ಕೊರಡು ರಿತೇಶರಿಗೆ. ಕಂಗ್ರಾಚುಲೇಷನ್ಸ್. ಎಸ್, ವೆರಿ ಗುಡ್. ಜೋರಿನ ಕ್ಲಾಪ್ಸ್ ಕೊರ್ಲೆ ರಿತೇಶ್. Thank you ಅಣ್ಣ ಇರಿಗ್ಲ.